ಗೈಸ್ ಪೂರೆಗೆ ನಮಸ್ಕಾರ ಪೂರೆಗ್ಲ ಸ್ವಾಗತ. ಅಂಚನಿಯಪಳ ಕುಷ್ಟುಪ್ಲೆ ಇಯಪಳ ತಿಳಿಸುಪ್ಲೆ ಗೈಸ್ ನಮೀನ್ ದಾಯ ಬತ್ತಿನ ಪಂಡ ಆಯ್ತಾ ಇನಿ ಸಂಡೆ ನಮೀನ್ ವೆರೈಟಿ ಏನ ಕಂಟೆಂಟ್ ಇರ್ತದೆ ವೆರೈಟಿ ಏನ ವಿಡಿಯೋ ಅನ್ಕೊಂಡು ಬರ್ತನೆ. ನಮ್ಮ ಇಲ್ಲದ ಟೂರಾಂಡ್ ಬಸ್ತ ಟೂರಾಂಡ್ ಟ್ರಿಪ್ ಟೂರಾಂಡ್ ಪೂರಾಂಡ್ ಅಂಜು ವೆರೈಟಿ ಏನ ಕಂಟೆಂಟ್ ದಾಯ್ತ ಕಂಟೆಂಟ್ ಪಂಡ ಸರಿಯಾದ ನಿಕ್ಲೆ ಪಂಪದ ಆಯ್ತಾ. ಟಾಯ್ಲೆಟ್ ಟೂರ್ ಮನ್ಪುಕ ಗೈಸ್ ನಮ್ಮ ಕಕ್ಕುಸು ಟೂರ್ ಮನ್ಪುಕ ಕಾಣ್ತು ಗೊತ್ತನೆ ಗೈಸ್. ಒಂದು ವೆರೈಟಿ ಆಡ್ದು ಉಪ್ಪಾಡು ಪಂಡದು ವಾ ರೀತಿ ಬರ್ಪನು ಗೊತ್ತಜಿ ನಮ್ಮ ಇಲ್ಲಲ್ದ ಟಾಯ್ಲೆಟ್ ಟೂರ್ ಮನ್ಪುಕ ದಾಯ್ತ ಮನ್ಪುಗ ಟಾಯ್ಲೆಟ್ ಕಕ್ಕುಸ್ ಟೂರ್ ಮನ್ಪುಗ ನಮ್ಮ ಇನಿ ಕಕ್ಕುಸ್ ಟೂರ್ ಮನ್ಪಿರೋಪಣೆ ಟಾಯ್ಲೆಟ್ ಟೂರ್ ಮನ್ಪಿರೋಪಣೆ ಗೈಸ್ ಬಲೆ ತುಳುನಾಡು ಒಂಜಿ ವೆರೈಟಿ ಆಯ್ನ ಕಂಟೆಂಟ್ ಗೈಸ್ ದಾಯ್ತ ಟೂರು ಹೋಮ್ ಟೂರ್ ಮನ್ಪೇರು ಅಂಚೆ ನಮ್ಮ ಇನಿ ದಾಯ್ತ ಮನ್ಪಿರೋಪಣೆ ಕಕ್ಕುಸ್ ಟೂರ್ ಗೈಸ್ ಟಾಯ್ಲೆಟ್ ಟೂರ್ ಮನ್ಪಿರೋಪಣೆ ಗೈಸ್ ಬಲೆ ದಾಯ್ತ ಕಕ್ಕುಸ್ ಟೂರ್ ನಮೀನ್ ದಾಯ್ತ ಮನ್ಪಿರು ಹೋಗೋಣ ಪಂಡ ಎಕಡೆ ಪಂಡೆ ಗೈಸ್ ದಾಯ್ತ ಮನ್ಪಿರು ಹೋಗೋಣ ಪಂಡ ಟಾಯ್ಲೆಟ್ ಟೂರ್ ಕಕ್ಕುಸ್ ಟೂರ್ ಮನ್ಪಿರು ಹೋಗೋಣ ಗೈಸ್. ಕಕ್ಕುಸ್ ತ ಸೋಕು ತೂಪಣೆ ಕಕ್ಕುಸ್ ವಾ ರೀತಿ ಟೆಕ್ನಾಲಜಿ ತೂಪಣೆ ಗೈಸ್ ಕಕ್ಕುಸು ಬಲೆ ಗೈಸ್ ನಮೀನ್ ದಾಯ್ತ ಮನ್ಪಿರು ಹೋಗೋಣ ಪಂಡ ಕಕ್ಕುಸ್ ಟೂರ್ ಗೈಸ್ ಬಲೆ ಅಂಚೆ ನಮ್ಮ ಹೋಮ್ ಟೂರ್ ವಿಡಿಯೋ ಆಂಡ್ ಅಂಚೆ ವೆರೈಟಿ ಉಪ್ಪಣ ಬಂದದ್ದು ಕಕ್ಕುಸ್ ಟೂರ್ ಮಾಡ್ಬೇಕಂತ ಬರ್ತೀನಿ ಗೈಸ್ ಬಲೆ ಇನ್ನ ಐಟ್ ಕಕ್ಕುಸ್ ತೆಕ್ಕುಣ ಕಾಂಜಿ ಬ್ರಷ್ ಬರೋಂಡು ಗೈಸ್ ಬಲೆ ಗೈಸ್ ನಮ್ಮ ನ್ಯೂ ಜನರೇಷನ್ ಟೆಕ್ನಾಲಜಿ ಗೈಸ್. ನಮೀನಿ ದಾಯ್ತೆ ಮಾನಿಪಿರು ಓಪಣೆ ಪಂಡ ಎಕಡೆ ಪಂಡೆ ದಾಯ್ತೆ ಮಾನಿಪಿರು ಓಪಣೆ ಪಂಡ ಕಕ್ಕುಸ್ ಟೂರು ಟಾಯ್ಲೆಟ್ ಟೂರ್ ಮನ್ಪಿರು ಓಪಣೆ ಐಕ್ ನಮ್ಮ ಫಸ್ಟ್ ಟಾಯ್ಲೆಟ್ ದ ಡೋರ್ ಓಪನ್ ಮನ್ಪಡು ಐಕ್ ಮೆಲ್ಲ ಕೈಟ್ ಹಿಂದಿನ ಪತ್ತ ನೋಡು ಇಂಜ ಮೆಲ್ಲ ಮನ್ಪಡು దాని ಮೇಡ ಅಂತೂ ಕೈಟ್ ನೂಕುನ ಟೆಕ್ನಾಲಜಿ ಗೈಸ್ ಐಕ್ ಮೆಲ್ಲ ಇಂಚ ಮಾಂತ ನೋಡ್ದಕ್ಕ ಓಪನ್ ಮಂತ್ ನೋಡ್ದಕ್ಕ ಮೆಲ್ಲ ಡೋರು ಇಂಚ ಪಾಡು ಗೈಸ್ ಮೆಲ್ಲ ಪಾಡು ಐದಕ್ಕ ಚಿಲಿಕ್ಕ ಪಾಡು ಅಪ್ಪಗ ಟಾಯ್ಲೆಟ್ ಕ್ಲೋಸ್ ಆಗ ಗೈಸ್ ಐದಕ್ಕ ಫಸ್ಟ್ ಟಾಯ್ಲೆಟ್ ದ ವ್ಯೂ ಪಾಯಿಂಟ್ ಹೆಚ್ಚೊಂಡು ತುಲೆ ನಿಖಿಲೆ ತುಲೆ ಸಾಧಾರಣ ಟಾಯ್ಲೆಟ್ ವ್ಯೂ ಪಾಯಿಂಟ್ ಅಂಚೆರೊಂಡು ಗೈಸ್ ನಿಖಿಲೆ ತುಲೆ ಗೈಸ್ ಫಸ್ಟ್ ಗೆ ನಮಗೆ ಲೈಟ್ ಆನ್ ಮಂತೋಡು ತುಲೆ ಮಿನ್ನುಳೆ ಜಿಗಿ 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 ಮಿನ್ನುಳೆ ಅವು ಎಲ್ಇಡಿ ಲೈಟ್ ಗೈಸ್ ಕಕ್ಕುಸು ಪಣ್ಣ ಲೈಟ್ ಗೈಸ್ ಎಲ್ಇಡಿ ತುಲೆ ಮೂಲ ಜಲ್ಲೆ ಸೆಟಪ್ ಅಂತಂದು ಸಾಬುನು ಬುಕ ಫಿನೈಲ್ ಪೂರ ದಿಡಿಯರ ಒಂಜಿ ಸೆಟಪ್ ಅಂತಂದು ಐದುಕ ನಮ್ಮ ಒಂಜಿ ದಾಯ್ತ ಮಂತನ ಪಂಡ ಒಂಜಿ ಕುಂಟಾಜುಣ್ಣ ಒಂಜಿ ಕೋಳು ಮಂತಂದು ಐದುಕ ಕಕ್ಕುಸ್ ತೆಕ್ಕೊಂಡೊಂಜಿ ಬ್ರಷ್ ಐದಕ್ಕ ಒಂಜಿ ನೀರು ಬರಿಯರ ಟ್ಯಾಪ್ ಐದಕ್ಕ ಬಾಲ್ದಿ ಐದಕ್ಕ ಒಂಜಿ ಅಡ್ಡಿ ಬೋಲ್ನ ಒಂಜಿ ಒಂದು ದಾಯ್ತ ಪಂಡ ಅವು ಬೊಲ್ಪನಗ ಕಕ್ಕುಸ್ ಬೊಡಿಕೆ ಹಾಕೊಂಡು ಇರ್ಲಾನಗ ಅವು ಕತ್ತಲೆ ಹಾಕೊಂಡು ಆ ರೀತಿ ಟೆಕ್ನಾಲಜಿ ಗೈಸ್ ಒಂದು ಇಂದು ಒಂದು ಪಿದೈರದ ಲೈಟ್ ಹಾಕೊಂಡು ನಮ್ಗ ಸೋಲಾರ್ ದಂಚನೆ ಸೋಲಾರ್ ದಾಲ ಹೊಡ್ಸಿ ದೊಂಬು ಬತ್ತಲ ಮೂಳು ಬೊಡಿಕೆ ಹೋಗುದು ಆ ರೀತಿ ಟೆಕ್ನಾಲಜಿ ತೊಂಜಿ ಲೈಟ್ ಗೈಸ್ ಐದಕ್ಕ ಮೂಲು ರೆಡ್ಡಿ ಟ್ಯಾಪ್ ಉಂಡು ಗೈಸ್ ಅಂಚನೆ ಇಂದು ಕಕ್ಕುಸ್ತ ಒಂಜಿ ವ್ಯೂ ಪಾಯಿಂಟ್ ಗೈಸ್ ಅಂಚನೆ ನಮ್ಮ ಇಂಡಿಯನ್ ಕಕ್ಕುಸ್ ನಿಕ್ಲು ತೂತಾರು ವೆಸ್ಟರ್ನ್ ಕಕ್ಕುಸ್ ನಿಕ್ಲು ತೂತಾರು ಅಂಚೆ ನಮ್ಮ ಎನ್ನೆಲ್ಲದ ಕಕ್ಕುಸ್ ಎಂಚುಂಡು ನಿಕ್ಕಿಲು ತುಲೆ ಗೈಸ್ ಅಡ್ಡಿ ಬೊಲ್ಟೆ ಉಂಡು ನಿಕ್ಕಿಲು ತುಲೆ ಗೈಸ್ ಕಕ್ಕುಸು ತುಲೆ ಇಂದು ಇಂಡಿಯನ್ ಟೆಕ್ನಾಲಜಿ ಕಕ್ಕುಸ್ ಗೈಸ್ ನಿಕ್ಕಿಲು ತುಲೆ ಗೈಸ್ ಹಲೋ ಗೈಸ್ ಇತ್ತೆ ನಿಕ್ಲು ಈ ಗ್ರಿಪ್ ದಾಯ್ದೆ ಗ್ರೇಪರ್ ಅವು ದಾಯ ಪಂಡ ಎಂಕ್ಲ ಗೊತ್ತುಜಿ ಯಾನೊಂಜಿ ಅಂದೋಜಿಡು ಪಂಪೆ ನಮ್ಮ ಕಕ್ಕುಸುರು ಕುಲ್ನಾಗ ನಮ್ಮ ಕಾರ್ದಾನಕ್ಕೆ ಗ್ರಿಪ್ ದಿಕ್ಕೆರ ಆದು ಇಂದೊಂಜಿ ಇಂಡಿಯನ್ ಟೆಕ್ನಾಲಜಿ ಕಕ್ಕುಸ್ ಗೈಸ್ ಅಡ್ಡಿಬೊಲಿ ಟೆಕ್ನಾಲಜಿ ಕಕ್ಕುಸ್ ಗೈಸ್ ಐದುಗ ಒಂದು ಬಾಳ್ತಿ ಇಂದು ಓವರ್ ಆಲ್ ದ ಕಕ್ಕುಸ್ ಗೈಸ್ ನೆಟ್ ಅಡ್ಡಿಬೊಲಿ ಇಂದು ಅಂದ ತೀರಬಿಟ್ಟು ಪದ್ಯ ಕಕ್ಕುಸುರು ಪದ್ಯ ಅಂತ ನಮ್ಮ ಕಕ್ಕುಸುರು ಕುಲ್ನಾಗ ಅಂತ ಅಡ್ಡಿಬೊಲಿ ಪದ್ಯ ಲಾ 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 ಜಿಂಗಿಲಕ ಜಿಂಗಿಲಕ ಜಿಂಗ ಧೂಮಜಾಲೆ ಧೂಮಜಾಲೆ ಇಂದು ನಮ್ಮ ಕಕ್ಕುಸು ಕುಲ್ನವಾದ ಪದ್ಯ ಅಂತ ಅವನು ನೊಸ್ಟಾಲಜಿ ಕಕ್ಕುಸುರುನ ಪದ್ಯ ಅಂತ ಬಾತ್ರೂಮ್ ಸಾಂಗ್ ಐಕ್ಬೋದಾರೆ ಬಾತ್ರೂಮ್ ಸಾಂಗ್ ಗೈಸ್ ತುಲೆ ಇಂದು ಕಕ್ಕುಸ್ ಓವರ್ ಆಲ್ ದ ಒಂಜಿ ಇಂದು ಗೈಸ್ ಎಂಗ್ಲಿನಲ್ಲಿ ಇತ್ತೆ ಟೆಕ್ನಾಲಜಿ ಇಂದು ಇಂಡಿಯನ್ ಟೆಕ್ನಾಲಜಿ ಗೈಸ್ ಕಕ್ಕುಸ್ ತುಲೆ ಇಂದು ಇಂಡಿಯನ್ ಕಕ್ಕುಸ್ ಗೈಸ್ ಅಂಚೆ ನಮ್ಮ ಟಾಯ್ಲೆಟ್ ಬೇಲೆ ಪೂರಾಂಡ್ ಐದುಕ ಡೋರ್ನು ಓಪನ್ ಮಾಡ್ದುಗ ಹಲೋ ಗೈಸ್ ನಮೀನಿ ದಾಯ್ತ ಮನುಷ್ಯರ ಪಾಯಿಂಟ್ ಬಂದ ಟಾಯ್ಲೆಟ್ ಟೂರ್ ಅಂಚನೆ ಕಕ್ಕುಸ್ ಟೂರ್ ಈ ಕಕ್ಕುಸ್ ಟೂರ್ ಇಷ್ಟ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಅಂಡ್ ಗಿಟನ್ನ ಬೆಲ್ ಐಕನ್ ಕ್ಲಿಕ್ ಮಾಡ್ಲಿ ಆರ್ಡ್ ಪೂರೆಗ್ಲ ಅಂತ ಪುಟ್ಟೈನ ಒಂಜಿ ಕಕ್ಕುಸ್ ಟೂರ್ ವಿಡಿಯೋ ಗುಡ್ ಬೈ ಬಣ್ಣಂದು ಎಲ್ಲದಕ್ಕ ಗೈಸ್ ಬೈ ಬೈ.